ಬಂಗುಡದ ಕಜಿ ಪುಂಡು ಪ್ಲೇಟ್ ಇಡ್ಲಿ ಉಂಡು ಹೊರ ಪರ್ದು ಮುಗಿಪುದೆ ಕುಂಟಿ. ಅನ್ನಿಕ್ಲ ಮೋಕೆದ ತನ್ವಿ ಸುವರ್ಣ ಫನ್ ವಿತ್ ತನ್ವಿ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕೆಡಿ ಎದಕ್ಕೊಂದೊಂದಿಲ್ಲ ಎಂಕ್ಲಿತ್ತೆ ದಾದ ಮಲ್ತೊಂದಿಲ್ಲ ಪಂಡ ಬಸ್ ಒಂಜಿ ಸ್ಪೋರ್ಟ್ಸ್ ಪ್ರಾಕ್ಟೀಸ್ ಮನ್ಪ ಒಂದುಲ್ಲೆ ನ ಮೆಗ್ಗ್ಯಾಗ ಆ್ಯಕ್ಚುಲಿ ದುಂಬ್ಯಾನ ಸ್ಪೋರ್ಟ್ ಮಂತೊಂದಿತ್ತೆ ಸೊ ಮಸ್ತ್ ದಿನ ಅಂದಿತ್ತೆ ಮಲ್ದಿಜಿ ಆಗ ಇನ್ನು ಪ್ರಾಕ್ಟೀಸ್ ಕೊರೊಂದುಲ್ಲ ಆಯ್ನು ಎನ್ನ ಸರ್ ನಡೆಲೆ ತೊಂಪೋಡುಂದುಲ್ಲ ಅಂಡ ಇತ್ತ ಬೇಸಿಕ್ ನಾನೆಲ್ಲ ಗೊತ್ತುಜಿ ಬೇಸಿಕ್ ಅಲ್ಪದ ಬೊಕ್ಕಲೆ ತೊಂಪೋಕ ಪಂಡದು ಸೊ ಬೇಸಿಕ್ ದಾದ ಪೂರ ಥಿಂಗ್ಸ್ ಉಂಡು ಪಂದು ಆಯ್ ಕಲ್ಪವನು ಸ್ಪೋರ್ಟ್ಸ್ದ ಸ್ಪೋರ್ಟ್ಸ್ ನೆತ್ತ ಇವೆಂಟ್ದ ನೇಮ್ ದಾದ ಪಂಡ ಪೋಲ್ ವರ್ಲ್ಡ್ ಪಂದು ಕೋಲ್ನೆಗೆತ ಅನ್ ಪನ್ಪೇರು ಕನ್ನಡಡ್ ಅವೇನು ಜಂಪ್ ಮನ್ಪುಡ್ಸಿ ಆಮೇಲೆ ಬೂರ್ವ ಸಂದೇಶ್ ಬೊಳ್ಳೂರು ಹಾಯ್ ಬಕ್ಕ ಏನ್ ಚಲ್ಲರ್ ಯಾನ್ ಮಲ್ತೀನತೆ ಏರ್ ಮಲ್ದೀನಿ ಚಾ ಚಿಕ್ಕ ಮತ್ತು ಚಿಕ್ಕಪ್ಪ ಮಲ್ದೀನಿ ಆಗಮಿಸುತ್ತಿದ್ದಾರೆ ನಮ್ಮ ಅಣ್ಣ ಸಂತಣ್ಣ ಪೇರ್ಗ್ ಬರ್ತೀನಿ ಆತಿರ್ಲ ಬಯ್ಯದ ಚಾಪರ್ಕ್ ನೆಟ್ ಬಿಸಿ ಇಲ್ಲೇರಿ ನಾನು ರೀಲಲ್ಲೇ ಇಜ್ಜೇರು ಮನಸ್ಸಂಡಲ್ಲಿ ಎಂಚ ಬರ್ತೀನಿ ನಿಕ್ಲೇಗ ಕುಟುಂಬದ ಫಂಕ್ಷನ್ ಆಂಡಲ ಒಂಜಿ ಲೆಪ್ಪೊಡ್ಸತ್ತ ಲೆಪ್ಪೊಡತ್ತ ಬಲೆ ಚಾಪರ್ಕ ಬಂಡದು ಯಾಂಡಲ ಮೊಬೈಲ್ ಪಕ್ಕ ಬಂಗುಡದ ಕಜಿ ಪುಂಡು ಪ್ಲೇಟ್ ಇಡ್ಲಿ ಉಂಡು ಹೊರ ಪರ್ದು ಮುಗಿಪುದೆ ಕುಂಟಿ. ಇನ್ನೆಕ್ಕೇನ ಬನ್ನೀರು ಯಾನ್ ಉದ್ದಲ್ಲ ಅದು ಮಕ್ಳೇ ನಾನು ಇಂಟ್ರೊಡ್ಯೂಸ್ ಮಲ್ದಿಜ ತಂಬೆಯನ್ನ ಮಲ್ಲ ಮೆಗ್ಗೆ ಗಗನ್ ಪಂದ್ ಎಲ್ಲಿಯ ಮೆಗ್ಗೆ ಗವಿಶ್ ಅವೆನ್ನ ಚಿಕ್ಕಪ್ಪ. ಹಾಯ್ ಪನ್ಯ. ಹಾಯ್ ಹಾಯ್ ನಮಸ್ಕಾರ ಯಾನಿಕಲ್ನ ಮಾತಾಡ್ನಲ್ಲ ಗವಿಶ್
ಮಾತೇನಲ್ಲ ಗವೀಶ ಸಾರಿ ಮಾತೇನಲ್ಲ ಎನ್ನ ಗವೀಶ್ ನಿನ್ನ ಗವೀಶ ಅತ್ತು ಬೊಕ್ಕ ಎನ್ನ ಒರಿಯನ್ನ ಗವೀಶ್ ಎನ್ನ ಪುದರ್ ಗವೀಶ್ ಬೇತ ಎನ್ನ ಪುದರ್ ಗವೀಶ್ ಇತ್ತೆ ಯಾನ್ ಪನೋಡೈನ ಫನ್ ವಿತ್ ತನ್ವಿ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಲೈಕ್ ಮಾಡ್ಪುಲೆ ಅಕ್ಕಗೆ ಸಪೋರ್ಟ್ ಮಾಡ್ಪುಲೆ ದಾದಾಂಡಲ್ಲ ವಿಡಿಯೋ ಪಾಡ್ನ ಟೈಮ್ ಒತ್ತುಲೆ ಇದನ್ನ ಸಬ್ಸ್ಕ್ರೈಬ್ ಕೊರ್ಲಿ ಇನ್ನಿತ್ತ ವ್ಲಾಗ್ನ ಎಂಡ್ ಮಂತ್ರ ಗೈಸ್ ಮಸ್ತ್ ಬಚ್ಚಿಂಡು ಮತ್ತೆ ಇಷ್ಟ ಅಂಡ ಲೈಕ್ ಮಂತ್ ಶೇರ್ ಮಂತ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಮಸ್ತ್ ಸಪೋರ್ಟ್ ಮಂತ್ಲೆ